ಶಾಲೆ ಓದ್ತಿದ್ದೇನಾ ದೇವ್ರು ಬರ್ತಾನ ಬಾರಿ ಬರ್ಸ ಕಾಸರಗೋಡು ಮುಟ್ಟಿಯ ಸ್ವಲ್ಪ ಬಾರಿ ಬರ್ಸನ್ನು ಹಾಲಡ್ ಇದು ಬಯಕದ ಕಾರ್ಯಕ್ರಮ ಈ ಬಸ್ಸಲ್ಲಿ ಬರ್ತೀನಿ ಅಂಕಲ ಇಂಚ ഭയങ്കര വർഷ പറഞ്ഞുണ്ട് ഭാര്യ വർഷ ಧನುಸು ಹಾಯ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮುಲ್ಪ ಬಯಕೆಗೆ ಇಂಚ ಪೂರ ಸಂಪ್ರದಾಯ ಉಂಡು. ಒಂಜೊಂಜಿ ಊರುಡು ಒಂಜೊಂಜಿ ಸಂಪ್ರದಾಯ. ಇಂಚತ್ತೆ ಕಾಸರಗೋಡು ಇಂಚಿನೊಂಜಿ ಸಂಪ್ರದಾಯ ಬಯಕೆಗೆ ದುಂಬುಳದೆ ಬತ್ತನ ಕಟ್ಟು ಒಂಜೊಂಜಿ ಊರುಡು ಒಂಜೊಂಜಿ ಸಂಪ್ರದಾಯ ಮಲ್ಪೇರು. ಮುಲ್ಪ ತರಕ್ಕೆ ಎಣ್ಣೆ ಮಾತ ಪೂಜಿದು ತರಕ್ಕೆ ಎಣ್ಣೆ ಪೂಜಿ ತರೆ ಮಾತ ಕಟ್ಟದು ಇಂಚ ತರೆ ಕಟ್ಟೆರ ಪೂರ ಪೂ ಪಿಂಗಾರ ಮಾತ ಮೊಟ್ಟೆ ತಿನ್ನವನಾಗ ಒಂದು ಪೇರು ಒಂದು ಪೊಣ್ಣ ಕಡೆ ತಗಲು ಬಂದಾಗ ಅರಿ ತಾರೈ ಐನು ಬಚ್ಚಿರೆ ಬಜ್ಜೈ ಪತ ಬರ್ಪೇರು ಐನು ಪೂರ ಸೊಂಟ ಗುಂಜಿ ಬೈರಸ್ ಕಟ್ಟದು ಇಂಚ ಪಾಡನಕ್ಕೆ ಮೊಟ್ಟೆ ತಿಂಜವನ ಅಂತ ಅನ್ಪೇರು. ರಡ್ಡ ಅರಿನು ಮುಂಡಗು ಬೊಟ್ಟು ಪಾಡ್ರುಂಡು ಬೊಟ್ಟು ಪಾಡುದು ಬೊಕ್ಕ ಏನು ಕೂಡ ಪೂರ ದೆತ್ತದ ಬುಕ್ಕ ಆನನ ಕಡೆತ ಇಲ್ಲದಕ್ಕಲು ಗೆತಬೋದು ಮನಸ ಉನ್ಪುನು ಮುಪ್ಪು ತೀಯೋದು ಅರಿನು ತಾರೇನು ಕಜಿಪುಗು ಪೂರ ಪಾಡೋದು ಬೊಕ್ಕ ಇನ್ನು ಪೊನ್ನ ಕಡೆತ ದೆತ್ತ ಪಯರೆಜ್ಜಿ
ಬೊಕ ವೈರಸ್ನ ಅಡೆಗೆ ಕಟ್ಟುವೆರು ಚೂರಾರಿ ಇಂತಿದ ಅಡೆಗೆ ಕಟ್ಟುದು ಮಾತ ಹಿರಿಯಕ್ಲಿನ ಕಾರು ಪತ್ತೆರುಂಡು ಮಾತ ಹಿರಿಯಕ್ಲಿನ ಕಾರು ಪತ್ತದು ಅಕಲೊಂಜಿ ಆಶೀರ್ವಾದ ಪಡೆಯರುಂಡು ದಾಯನ ಪಂಡ ನನ್ನ ಡೆಲಿವರಿಗೆ ಮಾತ ಪೋನಾಗ ಹಿರಿಯಕ್ಕನ ಆಶೀರ್ವಾದ ಬೋಡಾಪುಂಡು ಆಕೆ ಇತ್ತೆ ಅವೆರ್ದು ಆಕು ಮಾತ ಬಯಕೆಡೆ ಮಲ್ಪೆರೆ ಇನ್ನು ಪೂರ ಬಯಕೆ ದಪ್ಪಗ ಮಾತ ಹಿರಿಯಕ್ಕಲು ಬತ್ತುಪ್ಪೆರತೆ ಅಂಚ ಅಕಲ ಮಾತ ಕಾರು ಪತ್ತೇರು ಅವೆರ್ದು ಬುಕ್ಕ ಇಂಚ ಮಲ್ಲ ಹಿರೇ ಪಾಡ್ದು ಬಳಸುವೆರು ಬಜಿಲಿ ಪುರಿ ಬಜಿಲಿ ಮರೆತಿನೇನು ಬೊಕ್ಕ ಪರ್ಂಡು ಫ್ರೂಟ್ಸ್ ಸ್ವೀಟ್ ಬಯಕೆಂದು ಪಂಡ ಅಕಲೆಗೆ ಎಂಚಿನ ಆಸೆ ಉಂಡು ಅವೇನು ಪೂರ ಬಳಸೋಡಿಗೆ ಇಂಚ ಮಾತಾ ಬಗೆಲ ಸ್ವೀಟ್ ಬಳಸುವೆರು ಏತು ಅನಸಂದ್ರೆ ಈತ ಬಾ ಈತ ಉನ್ನನೆಗಿಂದ ಯಾವ ಅಂದದ ಜೀವ ಈತ ಅನಸಂದ್ರಗಿಂತ ಜೀವ ಯಾವ ಅಂದದ ಯಾವ